ನನ್ನ ವೈಯಕ್ತಿಕ ವಿಭಾಗದ ಬರ್ಬದ ಪಿಲಿ ಬರೋಂಡು ಸ್ವತಾಸದಕಲು ರೆಡಿ ತರ್ಣ ನಿಕಲ್ನ ಟೈಮ್ ಇತ್ತೆ ಶುರು ಆಪುಂಡು. ಪುತ್ತೂರ್ದ ಮಂಡದ ಪಿಲಿಕ್ಲೆಗೋರ ಜೋರಾಯನ ಅಂಚಿನ ಕೈದಾಟಿ ವರ್ಡ್ ನಮ್ಮ ಸ್ಟಾರ್ಟ್ ಮಂತ್ನಾಗ ಮಸ್ತ್ ಎಲ್ಲಿ ಇತ್ತ ಪಂಡ ಕೋಡೆಗೆ 5 ವರ್ಷ ಅಂಡ್ ನಮ್ಮ ಕೋಡೆ 5 ವರ್ಷದ ಸೆಲೆಬ್ರೇಷನ್ ಎಲ್ಲಿ ಒಪ್ಪನಾಗೆ ಒಂಜಿ ತಂಡನು ಶುರು ಮಂದಿನ ಅವೇ 5 years ಬ್ಯಾಕ್ ಅಂಚೆ ಒಪ್ಪನಾಗ ಪಂಡ ನಮ್ಮಲ್ಪ ಪುತ್ತೂರು ಅಲ್ಪ ಕುಡ್ಲದ ಲೆಕ್ಕ ಪೆಲಿಕುಲು ಇಜ್ಜ ಪಂಡ ನಮಗೆ ಎಲ್ಲಿ ಒಪ್ಪನಾಗ ಆಶೆ ಇತ್ತಂಡು ಪಿಲಿ ತೂಡು ಬಂದು ಅಪ್ಪ ಅಲ್ಪ ಇತ್ತಿನ ಒಂಜೇ ಟೀಮ್ ಇತ್ತಿನ ಪಿಲಿರಾದನ ಬಂದು ಆರ್ನ ಪಿಲಿ ಬನ್ನಗ ಪಿರವ್ ನಾವು ಪೋಂದಿತ್ತ ಅಂಚ ನಮ್ಮ ಜೋಗ್ಲಡ್ಗೆ ಸ್ಟಾರ್ಟ್ ಮಂತ ಅವೆಡ್ದು ಬುಕ್ಕ ನಮಕ್ ಅವೆತ್ತ ಒಂಜಿ ವ್ಯಾಲ್ಯೂ ಪೂರ ಗೊತ್ತಾಂಡು ಅವೆಡ್ದು ಬುಕ್ಕ ಅವೇ ನಮ್ಮನ್ನ ಕಂಟಿನ್ಯೂ ಮಾಡ್ಬಿಡು ಬಂದು ಆಸೆ ಅಂತ ಒಂದು ತುಂಬತ್ತ ಬಾರಿ ಶೋಕದ ಒಂಜಿ ಟೀಮನ್ನು ಕಟ್ಟಿದರು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು ಬಾರಿ ಪೊರ್ಲುದ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಎಸ್ ನಮ್ಮನ ವಿಶ್ಲೇಷಕರಾಯಿ ನಂಚಿನ ನವನೀತ್ ಸರ್ ಈ ಒಂಜಿ ಕೂಟದ ಬಗ್ಗೆ ಎರಡು ಪಾತ್ರಡೊಂದು ಭಿನ್ನ ಇತ್ತೊಂದುಲ್ಲ ದೂರರ್ಧ ಬೈದಿನ ತಂಡ ಪುತ್ತೂರದ ತಂಡಕ್ಕೆ ಕುಡ್ಲದ ಕೆಲವೊಂಜಿ ತಾಟಿ ಉಪ್ಪಾಡು ಖಂಡಿತವಾಗ್ಲ ಪುತ್ತೂರ್ದ ಮಣ್ಣದ ಪಿಲಿಕ್ಲೆಗ ಕುಡ್ಲದ ಕೈ ತಾಟಿದ ಒಂಜಿ ಕುಡ್ಲದ ಪಿಲಿ ಪರ್ಬ ನಮ್ಮ ಕುಡ್ಲದ ಶಾಸಕರನ ಪರವಾದ ಪುತ್ತೂರು ಬೈದಿನ ನಿಖಿಲೆಗೆ ಒಂಜಿ ವಿಶೇಷ ತಾಟಿದ ಸ್ವಾಗತ ಪುತ್ತೂರ್ದ ತಂಡಗೆ ಬಾರಿ ಒಂಜಿ ಖುಷಿತ ವಿಚಾರ ಪುತ್ತೂರು ದಕ್ಕಲು ಬತ್ತದ ಆತೊಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಾರೆ ಅವಳ ಕೆಲವೇ ವರ್ಷದ ಜಾಯ್ನಂಚಿನ ತಂಡ ಇದು 5 ವರ್ಷದ ತಂಡ ಪರ್ಫಾರ್ಮೆನ್ಸ್ ಮಾತ್ರ ಬಾರಿ ಪುರ್ಲುಡು ಕೊಡ್ತಾರೆ ಸವನೇರ್ನ ಕೂಟ ಅಂದ್ಲ ಪಂಡ ತಪ್ಪ ಬಂದದ ಅಪ್ಪನಗ ಅಕಲಿ ಎಲ್ಲಿ ಅಪ್ಪನಗ ಶುರು ಮಾಡ್ತದ ನನ್ನ ಬುಲೆಪ ಒಂದುಲ್ಲೇರ ಅವೇನು ಎಂಟ್ರಿ ಸಿಂಪಲ್ ಆದ ಪೊರ್ಲಾಂಡ್ ತಾಸದ ಒಟ್ಟಿಗೆ ಒಂಜಿ ಕೊಳಲು ಅನ್ನ ಕೊಳಲ್ದಾರವರ ಕೈದೆರ್ಪ್ಲೆಣ್ಣ ಅವೊಂಜಿ ತಾಟಿ ಬೊಟ್ಲೆ ಸುಮಾರು 1 ನಿಮಿಷ ಆ ಕೊಳಲು ವಾದನಗ ಇಡೀ ಸಭೆ ಸ್ತಬ್ಧ ಆದ ಬಾರಿ ಪೊರ್ಲುದ ವೀಕ್ಷಣೆ ಮಲ್ತೀರ್ ಮೌನವಾದ ಆ ಕೊಳಲನ್ನು ಆಸ್ವಾದನೆ ಮಲ್ತದೆ ಅಪಗ ಈತ ಸಾರಜನತ ದೃಷ್ಟಿ ಆ ಪಿಲಿಕುಲು ಬೊಕ್ಕ ಕೊಳಲು ವಾದಕ್ಕೆ ನಮಿತ್ತು ಅರೆಗೊಂಜ ಅಭಿನಂದನೆ ಕೊರ್ಲೆ ಎಡ್ಡೆ ಆತನ ಆ ಪ್ರಯೋಗ ಆ ಮಂಡೆ ಪಿಲಿ ಅಣ್ಣ ಒಂತೆ ಈರೆ ಕುದ್ದೆದಾರ ಒಂತೆ ದುಂಬಲೆ ಒಂಜಿ ತಾಟಿ ಬೊಟ್ಲೆ ಮೇರೆಗೆ ಆರೊಂಜಿ ಮಂಡೆದಿ ಒಂದು ಬೈದಿನ ಪಿಲಿ ಬೈದಿನ ಒಂಜಿ ಶೈಲಿ ಬೊಕ್ಕ ಒಂಜಿ ನಡುಟ್ಟು ಆರೊಂಜಿ ಮಲಕ ಬಾಡ್ದಿನ ಅಂಚಿನ ಪೊರ್ಲು ಆ ಕಲಾವಿದ ಒಂಜಿ ಅಭಿನಂದನೆ ಕೊರೋಡು ತೂಲೆ ಬಾರಿ ಪೊರ್ಲುದ ಪ್ರಸ್ತುತಿ ಅಕೇರಿದ 5 ನಿಮಿಷ ಪುನಗ ಒಂಜಿ 30 ಸೆಕೆಂಡ್ ದನಿಕೆಲ್ಲ ಒಂಜಿ ಗ್ರೂಪ್ ಡಾನ್ಸ್ ನಲಿಕೆ ಬಾರಿ ಪೊರ್ಲಾತಂಡವು ಒಂಜಿ 30 ಸೆಕೆಂಡ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಅಪಗ ಒಟ್ಟಿಗೆ
ಮುಕ್ತಾಯಲ ಪಿರಮಿಡ್ ಮಲ್ಪುನಂಚಿನ ಒಂಜಿ ಅಟ್ಟನೆ ಮಲ್ತಿತ್ತಾರೆ ಪೊರ್ಲಾತಂಡು ಬೊಕ್ಕೊರ ಅಭಿನಂದನೆಲು ನಮಸ್ಕಾರ. ಸೊಲ್ಮೆಲೆ ಸರ್, ನನ್ನ ದುಂಬುಗು ಕುಡೋರಿ ತೀರ್ಪುಗಾರರಾಯನಂಚಿನ ಕೆ ಪೇಜವರ್ ಸರ್ ಈ ಒಂಜಿ ಕೂಟದ ಬಗ್ಗೆ ರಡ್ಡು ಪಾತ್ರಡೊಂದು ಭಿನ್ನಾಯ್ತೊಂದುಲ್ಲೆ ಪುತ್ತೂರು ದಕ್ಕಲು ಬಾರಿ ದೂರ ಹೊಡೆದು ಬೈದಾರೆ ಎಂಕುಲು ಇತ್ತ ಮುಟ್ಟಲಿಗಳು ಬರ್ ಪೂಜಾರೆ ಬಂದೆ ಇನ್ನೊಂದುತ್ತ ಬೊಕ್ಕ ಕಡೆ ಕಾನವರಿ ಬತ್ತು ಬಂದಿರ ಜಗೆ ಬತ್ತೇರಿಗೆ ಬರೊಂದುಲ್ಲೇರಿಗೆ ಅಂತ ಖುಷಿ ಆಂಡವರ ದೇಪಂಡ ಈತು ಮಲ್ಲ ಒಂಜಿ ಪರ್ಬ ಮಲ್ಪುನಗ ಆಯ್ತು ಒಂಜಿ ನಿಗುಲು ಬರಂದೆ ಇತ್ತುದಲ್ಲ ಒಂಜಿ ಬೈದು ಜಿಗೆ ಅಂದ್ ಆಪಿನ ಹಿಡ್ದು ನಿಗುಲು ಬೈದಾರತ ಐಕ್ಯ ಮಾಡದ ಖಂಡಿತವಾದ ನಿಕ್ಲಿಲ್ಲ ಮಲ್ಲ ಒಂಜಿ ಅಭಿನಂದನೆ ಸಲ್ಲಿಕೆ ಮಲ್ಪ ಎಂಕಲು ನನ್ನೊಂದು ಅದ ಪಂಡ ಫುಲ್ ಎನರ್ಜೆಟಿಕ್ ಆ ಎನರ್ಜಿ ಉಂಡತೆ ಆ ಫೋರ್ಸ್ ಬರ ಅತ್ಯಂತ ಅದ್ಭುತವಾದದ್ದು ಬೊಕ್ಕ ಕೋಆರ್ಡಿನೇಷನ್ ಲಂಚೇನೆ ಒಂಜೆರ್ದೊಂಜಿ ರುಸ್ತುಮ್ ದಲಕ ಆತ ಪೊರ್ಲುತ್ತುಂಡು ನಮ್ಮ ಕಮಲಾಕ್ಷಿಯರ್ ಕೈತಂಡ ಪನದುತ್ತೇರೆ ಪೌಲ ಪಂಡು ಪೌಲ ಆತ ಸೋಕುದ ಪೌಲ ಪಂದು ಬೇರೆ 72 ವರ್ಷ ಅರೆಗೆ 94ನೇ ಪಿಲಿನ ಜಪಡಾದಿನ ಚಿತ್ರ ಒಂಜಿ ಕೀರ್ತಿ ಉಂಡು ತವೆ ಪಂಡ ಆ ರಂಬೆರ್ನ ಕಾಲೊಡ್ದಿಂಚಿ 94 ಅಂದ್ ಆತ ಮಲ್ಲ ಕೀರ್ತಿ ಉಂಡು ಬಜಲಕೇರಿ ಕಮಲಾಕ್ಷಿಯರಿಗೆ ನನ್ನೊಂದಾದ ಪಂಡ ಆ ಬ್ಲ್ಯಾಕ್ ಟೈಗರ್ ಲಾಗ ರೆಡ್ ಉಂತಲೆಮ್ಮ ಒಂಚೂರು ಎದುರು ಬಲೆ ಕಡೆಕ್ ನಲ್ತೀನಿ ಈರ ಬೀಲ ಹೌದೆ ಅವು ಇರ್ನ ಒಂಜಿ ಗೊಪ್ಪು ದಾದ ಗೊತ್ತುಂಡೆ ನಿಜವಾದ ಖುಷಿ ಅಂಡೆ ಆ ಫುಲ್ ಇರುವೆರ್ನಲ್ಲ ರಡ್ಡ್ ಕಪ್ಪು ಪಿಲಿಲಂಡತೆ ಅತ್ಯಂತ ಅದ್ಭುತವಾದ ಇಂದೇನು ಕೊಡ್ತಾರೆ ಬಕ್ಕ ಆ ಬೀಲದ ಪೊರ್ಲುಂಡತೆ ಇದೊರ್ತು ಮೋಸ್ಟ್ಲಿ ಈತೊರ್ದು ಬೈದಿಜಿ ಅಂಚಿನ ಬೀಲ ಈತಿನೆಟ್ಟ ಈತ ಆಯ್ನೆಟ್ಟ 10 ಕೂಟಾಡಿ ಈತೊರ್ದು ಬೈದಿಜಿ ಅವು ಬಾರಿ ಪೊರ್ಲುದ ಬೀಲಲ್ಲ ಪಾಡ್ದಾರೆ ಬಕ್ಕ ಇರುವೆರ್ನಲ್ಲ ಬಕ್ಕ ಪೌಲದ ನಡುಟ್ಟು ಆ ಕೆಲವು ಟ್ವಿಸ್ಟಿಂಗ್ ಉಂಟು ಕಾರದ ಟ್ವಿಸ್ಟಿಂಗ್ ಉಂಡತೆ ಅವು ಬಾರಿ ಸೋಕಾದ್ರು ಬಕ್ಕ ಏನು ಕೋಡೆನ ಮುರಣೆದನ್ನ ಕೋಡೆ ಯೂಟ್ಯೂಬ್ ಬಿಡ್ಲವ್ರ ಹೆಂಗಾರು ಖುಷಿ ಆಡ ಯೂಟ್ಯೂಬ್ ಬಿಡ್ತಾರ ಯೂಟ್ಯೂಬ್ ಬಿಡ್ತಾರೆ ಕೋಡೆ ತೋಜೋಡು ಯೂಟ್ಯೂಬ್ ಬಿಡೋರ ತುಯ್ಯನು ಕಲ್ಲೇಗ ಪುತ್ತೂರು ಒಂದು ತುದು ಹೆಂಗಾರ ಖುಷಿ ಆದತ್ತೇನೆ ಆ ಎಲ್ಲ ಬರ್ಪುಣ ತಂದಾನೆ ಬಕ್ಕರ ಖುಷಿ ಆದತ್ತೇನೆ ಒಂಜಿ ಜೋರ್ದ ತಾಟಿ ಬೋಟ್ಲೆ ಬಾರಿ ದೂರ ಹೊಡೆದು ಬೈದೇರಿ ನಮ್ಮ ತುಳು ಪರ್ಬದ ನಮ್ಮ ಈ ಒಂಜಿ ಪಿಲಿತ ಪರ್ಬದ ಒಂಜಿ ಐಕೆ ದಾಲ ಕುಂದು ಬರಂದಿಲಕ್ಕ ಆಕಲ ಉಪಸ್ಥಿತಿ ತೋಜಾದೇರಿ ಆಕಲಿಗೆ ಸೊಲ್ಮೆ ಸಂದೇಶ ಮಲ್ಪ ಬಾರಿ ಪೊರ್ಲು ತಾಸೆದೊಲ್ಲ ಸೋಕುತ್ತನು ಮಗ ಬಾರಿ ಸೋಕುತ್ತನು ಬಕ್ಕ ನಿಜವಾದಲ ಇನ್ನಿತ್ತ ಈ 10 ಕೂಟೋಡು ಕೊಳಲು ವಾದನದ ಮುಖೇನ ಧರಣಿ ಮಂಡಲ ಮಲ್ದಿ ನಿಕ್ಕುಲು ಮಾತ್ರ ಕೊಳಲು ವಾದನದ ಮುಖೇನ ಧರಣಿ ಮಂಡಲ ಮಲ್ತಿ ನಿಕ್ಕುಲು ಮಾತ್ರ ಬೇತೇರ್ಲ ಇತರದ್ದು ಕೊರಳು ವಾದನದ ಮೂಲಕ ಧರಣಿ ಮಂಡಲ ಎಲ್ಲ ಮಲ್ತಿದ್ದೀರಿ ಅಂಚಂದ ಮಲ್ಪೋಡೆ ಅಥವಾ ಮಲ್ಪೇರ ಬಲ್ಲಿ ಅಂಚದಾಲ ಇಜ್ಜಿ ಅಂಡ ನಮ್ಮ ಕಲ್ಪನೆ ಇಂಚೆ ಬೋಪುಂಡು ಪಂಡ ನಮ್ಮ ಇಮ್ಯಾಜಿನೇಷನ್ ಧರಣಿ ಮಂಡಲ ಪಂಚಾಯತಿಯೇನೆ ಆಯೆ ಗೊಲ್ಲೆ ಕೊಳಲು ಉರ್ತೊಂದು ಉಪ್ಪು ಎಂದು ಆಪುಂಡು ನಂಗೆ ಅಂಚಿನ ಒಂಜಿ ಬಾರಿ ಪೊರ್ಲುಡು ಗೊಲ್ಲನ್ ಕಾಣದಾರೆ ಬೇಜಾರು ಮಲ್ಪೊಚ್ಚಮ್ಮ ಅಭಿನಂದನೆ ಬಾರಿ ಒಂಜಿ ಪೊರ್ಲುಡು ವಿಶ್ಲೇಷಣೆ ಮಂತಾರೆ ಯಾನ್ ಪ್ರತಿಯೊರ ಪನ್ಪ ನಮ್ಮ ತೀರ್ಪುಗಾರರಿಗೆ ಗೊರ ಜೋರಾಯಿನ ಚಪ್ಪಾಳನ್ನು ಕೊರಡೆ ನಾಪಡ ಎಲ್ಲೆ ಒಂಜಿ ಅಂಚನೆ ಪುತ್ತೂರೂರ್ದು ಬೈದಿನಂಚಿನ ತಂಡ ವೇದಿಕೆದ ಮಿತ್ತುಲ್ಲೇರು ಶೋಕದ ಒಂಜಿ ವಿಶ್ಲೇಷಣೆ ಎಲ್ಲ ಮಂತೇರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ದಯಮಲ್ತದ ಇತ್ತ ಮುಕ್ಲಿಗೆ ಗೌರವ ಮಲ್ಪರಿ ಉಪ್ಪುನಕಲ್ನ ಪುದರನ್ನು ಪನ್ನಡು ಬಂದಕ್ಕೆ ಏನೊಂದುಲ್ಲೆ ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ಬಾರಿ ದೂರದ ಬತ್ತದ ಬಾರಿ ಎಡ್ಡೆ ಪ್ರದರ್ಶನ ನಿಕ್ಲು ಕೊಡ್ತಾರೆ ನಿಕ್ಲೆ ಪೂರೇರೆಗ್ಲ ಯಾನ್ ಅಭಿನಂದನೆ ಕೊರೊಂದು ನಿಕ್ಲೆಗೆ ಈ ತಂಡದಗಳಿಗೆ ನಮ್ಮ ಕಾರ್ಯಕರ್ತರ ನೆಂಚಿನ ದೇವಿ ಪ್ರಸಾದ್ ಶೆಟ್ಟಿ ಅವೇ ರೀತಿಯ ತರುಣ್ ಜಪ್ಪು ರಾಜೇಶ್ ಶೆಕ್ಕೂರ್ ರಾಜೇಂದ್ರ ಮಂಗಳದೇವಿ ರಾಹುಲ್ ಶೆಟ್ಟಿ ಗಿರೀಶ್ ಕಾರ್ಸ್ಟ್ರೀಟ್ ಮುರಳೀಧರ್ ನಾಯಕ್ ನವೀನ್ ಶೆಣೈ ಪ್ರಶಾಂತ್ ತಾಳ್ವ ವಿಜಯ್ ಮತ್ತು ಹರ್ಷಾದ್ ಪೋಪಿ ತರುಣ್ ಅಜಿತ್ ಟಿಸಿಲ್ವಾ ಫೆಡ್ರಿಕ್ ಪೌಲ್ ಪ್ರವೀಣ್ ಉದಯ್ ಪ್ರೀತಮ್ ಮತ್ತು ವಸಂತ್ ಪೂಜಾರಿ ಅಮಿತ್ ಪ್ರಮೋದ್ ಕೊಟ್ಟಾರಿ ಅದೇ ರೀತಿ ಸಂಧ್ಯಾ ವೆಂಕಟೇಶ್ ಪ್ರಕಾಶ್ ಕೊಡಿಯಾಲ್ಬೈಲ್ ಮತ್ತು ಪಾರಸ್ ರಾಜಸ್ಥಾನಿ ಮತ್ತು ರೂಪಾ ಅದೇ ರೀತಿ ಸುಜಾತಕ್ಕ ಇವರೆಲ್ಲರೂ ಬಂದು ಅವರಿಗೆ ಶಾಲನ್ನ ಹಾಕಿ ಎಲ್ಲರಿಗೂ ಗೌರವಿಸುವಂತಹ ಕೆಲಸ ಕಾರ್ಯಗಳನ್ನ ಮಾಡಬೇಕು. ಅದರೊಟ್ಟಿಗೆ ಅವರಿಗೆ ಒಂದು ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸುವಂತಹ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕು ಅಂತೇಳಿ ನಾನು ಆಯೋಜಕರ ಪರವಾಗಿ ಕೇಳ್ಕೊಳ್ತೇನೆ. ಅದ್ರ ಜೊತೆಗೆ ನಾನೊಂದು ವಿಷಯವನ್ನ ಹೇಳಲೇಬೇಕು. ಒಂದು ಕಿನ್ನಿ ಪಿಲ್ಲಿ ನಿಕುಲ್ ತೂದುಪ್ಪರ್ ಅದೇ ಬಾರಿ ಪೊರ್ಲಡೋ ಬಾರಿ ಎನರ್ಜೆಟಿಕ್ ಆದ ನಲ್ತೆರು ಆರು ಇದು ನಮ್ಮ
ಕಿನ್ನಿ ಪಿಲಿ ಪೊಣ್ಣು ಪಿಲಿ ಒರ ಜೋರಾಯಿ ನಂಚಿನ ಚಪ್ಪಾಳೆ ಬರುದು ಬಾರಿ ಪೊರ್ಲುಡು ನಲ್ತರೀರು ಬಾರಿ ಖುಷಿ ಆಂಡು ಕುಡ್ಲ ಸಾಂಸ್ಕೃತಿಕ ಶರ್ಮಿಳಾ ಎಸ್ ಸರ್ ಇರಗೆ ಎಕಡೆ ಪಂಡ್ರೆ ಆಯ್ತು ಎಂಕ್ಲೆ ಗುರ್ತತಿಕ್ಕು ನಿಕ್ಲೆಗಣ ಪಕ್ಕ ಗುರ್ತತಿಕ್ಕು ಆಣ ಪೊಣ್ಣ ಬಂದು ಎಂಕೆಲ್ಲ ತಿಕ್ಕಿದ್ದು ಜಾರ್ಪಿರೋಡು ಪನ್ನಿ ಪಂಡಿ ನಾಕು ಅಂದ ಅರ ಬಾಲ್ಯದ ಪುದರ್ದದೆ ಲೋಕ್ಷ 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 ಕಾಂಗ್ರೆಸ್ ಮಗ ಬಾರಿ ಪುರ್ಲಾತನವೇ ಲೋಕ್ಷ ಸೂಪರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಒಂಜಿ ಬಾರಿ ಪೊರ್ಲುದ ಮಾಮಲ್ಲ ಒಂಜಿ ಪರ್ಬ ಅಂದು ಪಂಡ ಕುಡ್ಲದ ಪಿಲಿ ಪರ್ಬ ಐಕ ಮಾತಿರ್ಲ ನಮ್ಮ ಬತ್ತದ ಸೇರ್ದ ಇತ ಕಲ್ಲೆಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ನಮ್ಮ ತುಯ್ಯ ವಿಶ್ಲೇಷಣೆ ಎಲ್ಲ ಆಂಡ್ ಬಾರಿ ಒಂಜಿ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಕೊರಿಯರು ಪಿಲಿಕುಲ್ ಕುಳ್ಳಾಡ ಎದುರು ನಿಕುಲ್ ಪೇರ ಪಿಲಿಕುಲ್ ಕುಳ್ಳಾಡ ಇನ್ನು ಈ ಕಾರ್ಯಕ್ರಮದ ಮಂಗಳೂರದ ಕುಡ್ಲದ ಸಹಾಯಕ ಆಯುಕ್ತರು ಮದನ್ ಮೋಹನ್ ಉಪಸ್ಥಿತಿ ಕುಟುಂಬ ಸಮೇತ ಉಪಸ್ಥಿತಿ ಉಳ್ಳೇರು ಅರೆಗ ಆಯೋಜಕರು ಸ್ಮರಣಿಕೆ ಕೊರಡು ಅವತ್ತಂದೆ ನಮ್ಮ ಕುಡಂಜಿ KS ಅಧಿಕಾರಿ ನೆಂಚಿನ ಬಿನಯ್ ಉಲಾ ಈ ಸಂದರ್ಭಡು ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಸ್ಮರಣಿಕೆ ಕೊರಡು ಅವತ್ತಂದೆ ನಮ್ಮ ಪ್ರಮುಖರ ನೆಂಚಿನ ವಿಕಾಸ್ ಪುತ್ತೂರು ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರ ಗೌರವಾನ್ವಿತ ಸತೀಶ್ ಕುಂಪಲ ಅವತ್ತಂದೆ ವಿಜಯ್ ಕುಮಾರ್ ಅವತ್ತಂದೆ ಈ ಕಾರ್ಯಕ್ರಮದ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಾಲಕರ ನೆಂಚಿನ ವರದರಾಜ್ ಶೆಣೈ ಮುಕುಲ್ ಪೂರ ಉಪಸ್ಥಿತರು ಮುಕುಲೆ ಪೂರೆಗಳ ಆಯೋಜನಕ ಪ್ರಕಾರದ ಹೃತ್ಪೂರ್ವಕವಾದ ಯಾನ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದು ನಿಖಿಲ ನನಲ ದುಂಬು ಸಹಕಾರ ಉಪ್ಪಾಡು ಈ ಕಾರ್ಯಕ್ರಮಕ್ಕೆ ಬಾರಿ ಅಡ್ಡೆ ಸಹಕಾರ ಕೊಡ್ತಾರೆ ನನ್ನ ದುಂಬುಗಳ ಸಹಕಾರ ಕೊರಲೆ ಎಂದು ನಿಖಿಲ ವಿಶೇಷವಾದ ಯಾನ ಕೇಳೊಂದಿಲ್ಲ ನಿಜವಾಗಿಯೂ ಈ ಕಾರ್ಯಕ್ರಮ ಇಷ್ಟೊಂದು ವಿಭಿನ್ನವಾಗಿ ಸುಂದರವಾಗಿ ನಡೀಲಿಕ್ಕೆ ಅನೇಕರ ಒಂದು ಸಹಕಾರ ಇದೆ ಈ ಒಂದು ಸಂದರ್ಭದಲ್ಲಿ ನೀವು ಎಲ್ಲರಿಗೆ ಒಂದು ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ ಅಂಚನೆ ಬಾರಿ ಶೋಕುಡು ತೆಲ್ತೊಂದು ನಲ್ತೊಂದು ಎನರ್ಜೆಟಿಕ್ ಆದ ವೇದಿಕೆದ ಮಿತ್ತು ಬಲ್ತಾರೆ ಎತ್ತ ಅವೇ ಎನರ್ಜಿ ಅವೇ ತೆಲಿಕೆಡು ವೇದಿಕೆದ ತಿರ್ತು ಪೋಡು ಪಂದಕ್ಕೆ ಏನೊಂದಿಲ್ಲ ತಾಸೆ ತಕೊಲ್ ರೆಡಿಯೇ ಟೈಗರ್ಸ್ ಪುತ್ತೂರು ವಿಭಿನ್ನವಾದ ಒಂದು ಪರ್ಫಾರ್ಮೆನ್ಸ್ ಕೊರಿಯರು